ಮೆಕ್ಸಿಕೋದ ಐಟಮ್ಸ್ ಮಾತ್ರ ಉಂಟು. ನಮಸ್ತೆ ವೀಕ್ಷಕರೇ, ಯಾನೆಗಳ ಪ್ರೀತಿದ ಕಾವ್ಯ ಪಾತ್ರದಲ್ಲೇ ಮಾತು ತುಳು ಬಾಂಧವರೆಗ್ಲ ಉಡಲ್ ಜಿನ ಸಲ್ಮೆಲು ಇನಿ ಇಂಕಲು ಸ್ಯಾನ್ ಆಂಟೋನಿಯೋ ಪನ್ಪುನೊಂಜಿ ಪ್ಲೇಸ್ ಪೋಂದಿಲ್ಲ. ಸೊ ಟೆಕ್ಸಸ್ ಸ್ಟೆಪ್ಪುನು 3 ಗಂಟೆ ಡ್ರೈವ್ ತೋಚ್ಪೋನುಂಡು ಗೂಗಲ್ ಮ್ಯಾಪ್ಸ್ಡ್. 5 ಗಂಟೆ ಅಪ್ಪನ ಗೊತ್ತಿಜ್ಜಿ ದಾಪಣ ಬ್ರೇಕ್ಫಾಸ್ಟ್ ಆದಿಜಿ ಉಲಾಯಿ ದಾರಣ ಟ್ರಾಫಿಕ್ ಇತ್ತಿರ ಮಾತ ಲೇಟ್ ಆವು ಬಟ್ ತೂಕ ಅಂಚೆ ಇಂಕಲ್ನ ಪುಲ್ಲೆ ಕಾಂಡೆ ರೋಡ್ ಟ್ರಿಪ್ ಶುರುವಾಂಡು ಬೊಕ್ಕ ಎದುಡೊಂಜಿ ಗಾಡಿ ತೋಜನತೆ ಐಟಗುಲು ಬೋಟನು ಕಾರಡು ಸಿಕ್ಕದ ಪತಂ ಪೋದಿಲ್ಲೆರು ಒಲ ಬೋಟಿಂಗ್ ಅಂತ ತೋಚಡು. ಇದು ಇಂಕುಲ್ ರೆಸ್ಟ್ ಏರಿಯಾಗೆ ಬಾಯ್ದ ಒಂದು ಆ್ಯಕ್ಚುಲಿ ಮಸ್ತ್ ಎಡ್ಡೆ ಉಂಡು ಪಂಡ ಯೂಶ್ವಲಿ ಈತ್ ಫುಲ್ ಪ್ರಕೃತಿ ಮಾತ ಇತ್ತು ದಿಪ್ಪುಚಿ ಫುಲ್ ನೇಚರ್ ಮಂತ್ ಮಸ್ತ್ ಎಡ್ಡೆ ಮಂದಿರು. ಸೊ ರೆಸ್ಟ್ ರೂಮ್ದ ಕಾನ್ಸೆಪ್ಟ್ ಎಂಚಿನ ಪಂಡ ಲಾಂಗ್ ಜರ್ನಿ ಇಪ್ಪುಣದು ಅಪ್ಪಾಗ ಮಧ್ಯಡೋನ ಉಂತದು ಡ್ರೈವರ್ನ ಅಗಲಿಗು ಅತನ ಏರೇ ಉಲ್ಲೆ ಕಾರ್ಡ್ ಅಗಲಿಗಿತ್ತೆ ರೆಸ್ಟ್ ರೂಮ್ ಯೂಸ್ ಮನ್ಪೊಡು ನಾಂಡ ಅತನೊಂಚೂರು ಪಿದೈ ಜೊತೆದ ಕಾರ್ ಸ್ಟ್ರೆಚ್ ಮನ್ಪುರಾಣ ಮೂಲ ಮನ್ಪೊಲಿ ಒಂದು ಎಂಕ್ ಮಸ್ತ್ ಇಷ್ಟ ಆನ ಕಾನ್ಸೆಪ್ಟ್ ಮೂಲದ ಅಪ್ಪಣ ಲಾಂಗ್ ಜರ್ನೀಸ್ ಮಸ್ತ್ ಪೋಂದಿಪ್ಪಿರಪ್ಪಾಗ ಬಂಗ ಅಪ್ಪಣತೆ ಜಾಸ್ತಿ ಪೋಂದಿತ್ತು ನಾಂಚ. ನಾನು ಅಮೇರಿಕದ ರಸ್ತೆಲೇನು ಎಲ್ಲೆಪ್ಪನಾಗ ಅಮೇರಿಕಾ ಪಿಕ್ಚರ್ಡೆ ಫಸ್ಟ್ ತೂತಿನಾವೆ ಅಪ್ಪಗ ಏದು ಕ್ಲೀನ್ ತೋಜೊಂದಿತ್ತನ ಇತ್ತೆಲ್ಲ ಆತೆ ಕ್ಲೀನ್ ದಿತ್ತೇರೋ ಅವಂಜ ಮಸ್ತ್ ಖುಷಿ ಆಪಂಡು. ಬೊಕ್ಕ ಎಂಕಲು ಸ್ಯಾನ್ ಆಂಟೋನಿಯೋ ಎಂಟರ್ ಆಯ ಸಿಟಿ ಮಸ್ತ್ ಪೊರ್ಲುಂಡಾವೆ ಬೊಕ್ಕ ಶೆಕೆಲ ಮಸ್ತ್ ಕಮ್ಮಿ ಇತ್ತನಂದು ಎನ್ನಂಡು ಎಂಕುಲ್ ಫೈನಲಿ ಒಂಜಿ 4 ಗಂಟೆ ಡ್ರೈವ್ ಆದು ಬ್ರೇಕ್ಫಾಸ್ಟ್ ಪ್ಲಸ್ ಲಂಚ್ ಪಣ ಬ್ರಂಚ್ ಪ್ಲೇಸ್ ಪಾಯ್ದ ಒಂದೊಂಜಿ ಅಮೇರಿಕನ್ ಬ್ರೇಕ್ಫಾಸ್ಟ್ ಪ್ಲೇಸ್. ಸೊ ಜೋಡ್ ಬಡ ಒಂದೊಂದು ಕಾಂಡಿದಿಂಚು ದಾರ ತಿಂತಿದ್ದ ನಾನು ಯೂಶ್ವಲಿ ಒಡೆಪುಣೆಲ್ಲ ಇಂಡಿಯನ್ ರೆಸ್ಟೋರೆಂಟ್ಸ್ ಆಡಂ ಪೋಪೆ ಬಟ್ ಈ ಸಲ ಒಂಚೂರು ಟ್ರೈ ಮನ್ಪುಗ ಅಂದ ಒಂದು ಪ್ಯಾನ್ ಕೇಕ್ಸ್ ಬಟ್ ಫುಲ್ ಕುಕೀಸ್ ಬೊಕ್ಕ ಕ್ರೀಮ್ ಪಾಡ್ದೇರೋ ಇಂಕಿ ಪಾಡೋನ್ ಗೊತ್ತಿತ್ತಿಜಿ ಅಂಚ ಫುಲ್ ಚೀಪ್ ಆತಂಡು. ಈ ಜಾಗೆ 1781 ಕಡಿದೀನಿ 1781 ಬೊಕ್ಕದ ಪಂಡ 1800 ಅಂಶ 1836 ಆದು ಬ್ಯಾಟಲ್ ಆಫ್ ಅಲೋಮಾ ಅಂತ ಪಾಂಡು ಪಂಡ ಮೆಕ್ಸಿಕನ್ಸ್ ಬೊಕ್ಕ ಅಮೇರಿಕನ್ಸ್ ಮಧ್ಯೆ ಮಸ್ತ್ ಲಡಾಯಿ ಆದು. ಸೊ ಬೊಕ್ಕದ ಮಂತೇರಿ ಈ ಪ್ಲೇಸ್ನ ಅಂಚನೆ ಕಾಪಾಡ್ದೇರು ಮುಗುಲು. ಸೊ ಸ್ಯಾನ್ ಆಂಟೋನಿಯೋ ಬತ್ತಿನಗುಲು ಈ ಪ್ಲೇಸ್ಗೆ ವಿಸಿಟ್ ಮನ್ಪೆರೆ. ಮೆಕ್ಸಿಕನ್ ಮಾರ್ಕೆಟ್ ಬಾಯ್ದ ಒಂದು ಟೆಕ್ಸಸ್ದ ಒಂಜಿ ಮಲ್ಲ ಮೆಕ್ಸಿಕನ್ ಮಾರ್ಕೆಟ್ ಪಂಡ ಮೆಕ್ಸಿಕೋ ನೇಬರಿಂಗ್ ಕಂಟ್ರಿ ಆಂಡದ ಅಲ್ಪ ಇಪ್ಪನ ಮ್ಯೂಸಿಕ್ ಅಲ್ಪದ ಫೇಮಸ್ ಐಟಮ್ ಮಾತಾಡಿದೆ ಅವು ಮಾತು ಮೂಲ ಮಾರುವೆರು ಎಂಗೆಲ್ಲ ಊರದ ಜಾತ್ರೆ ಲೆಕ್ಕನೆ ಬಟ್ ಖಾಲಿ ಮೆಕ್ಸಿಕೋದ ಐಟಮ್ಸ್ ಮಾತ್ರ ಉಂಟು. ಸೊ ಏನಿ ಜನ ಅಂತ ಕಮ್ಮಿಯೇ ಈಜಿನ ಮಸ್ತ್ ಜನ ಇಪ್ಪರಿಗೆ ಮೂಲು. ಎಂಕಲ್ ವಿಂಟೇಜ್ ಕಾರ್ ಮಾತ ತೋಯರೆ ಸಿಕ್ಕಂಡು ಪಂಡ ಮಸ್ತ್ ದುಂಬುದ ಕಾಲದ ಕಾರ್ ಮಾತ ಅವೇನು ಎಡ್ಡೆ ಕಂಡೀಷನ್ ಇದಿತ್ತೇರು ಅಲ್ಪನೆ ಓನರ್ ಇತ್ತೇರು ನಮ್ಮ ಅಗಲ್ಡ ಕೇನುದಾಯ್ತ ವೀಡಿಯೋ ಬೊಕ್ಕ ಫೋಟೋಸ್ ಮಾತ ತೆಪ್ಪೊಲಿ. ಇದು ಬಾಯ್ದ ಆತನು ಎಂಕ್ ಕೂಡ ಅಲಾಮದ ಕೈತನ ಬಾಯ್ದ ಅದಾಪಣ ಮುಲ್ಪ ಮ್ಯೂಸಿಕ್ ಮಾತ ಒಂದುಂಡು. Shut off the phone and turn down the news. Even at the crew, we ain't got time.
ದ ಲಾಸ್ಟ್ ಅಟ್ರಾಕ್ಷನ್ ಸ್ಪಾಟ್ ಆತನ ಅಂಡ್ ಒಂದು ನಂಬರ್ 1 ಸ್ಪಾಟ್ ಆಫ್ ಅಟ್ರಾಕ್ಷನ್ ಟೆಕ್ಸ್ದ ಸ್ಯಾನ್ ಆಂಟೋನಿಯೋ ರಿವರ್ ವಾಕ್ ನೆಟ್ಟಿದ ಪಂಡ ಸ್ಯಾನ್ ಆಂಟೋನಿಯೋ ರಿವರ್ ದ ಸೈಡ್ ಎಂಕುಲು ನಡ್ತಂ ಪೋಲಿ ಬೊಕ ಮುಲ್ಪ ಎಡ್ಡೆ ರೆಸ್ಟೋರೆಂಟ್ಸ್ ಉಂಡು ಮುಲ್ಪ ಫುಲ್ ಜನ ಜಿಂಜು ತಿಪ್ಪೇರು ಯಾಪಲ ಸೊ ಕ್ರಿಸ್ಮಸ್ ಟೈಮ್ നല്ല ಜನ ಇಪ್ಪರಿಗೆ ಜಾಸ್ತಿ ಬಟ್ ಇತ್ತೆಲ್ಲ ಫುಲ್ ಲೈಟ್ಸ್ ಅದು ಡೆಕೋರೇಷನ್ ಉಂಡು ಕುಡುಂಚಿ ಮುಲ್ತ ಅಟ್ರಾಕ್ಷನ್ ಪಂಡ ಬೋಟ್ ರೈಡ್ ಉಂಡು ಈ ರಿವರ್ಡ್ ನಮಕ್ ಬೋಟ್ ರೈಡ್ ಮಾಡ್ಕೊಳ್ಳಿ ಡೇ ಟೂರ್ ಎಂಕುಲು ನ್ಯಾಚುರಲ್ ಬ್ರಿಡ್ಜ್ ಕ್ಯಾವನ್ಸ್ ಪನ್ಪುನ ಒಂಜಿ ಮಲ್ಲ ಗುಹೆಗೆ ಪೋಪುನ ಪ್ಲಾನ್ ಮಂತ ಅಲ್ಪ ಪೋಯ್ ಕೂಡಲೇ ಎಂಕಲೆ ಟಿಕೆಟ್ಸ್ ತೊಂದ್ರೆ ಇತ್ತಂಡು ಅವ ಇವಕ್ಕ ಅಲ್ಪ ಎಕ್ಸ್ಪ್ಲೇನ್ ಮಾಡ್ತೇರು ಇನ್ಸ್ಟ್ರಕ್ಟರ್ ನಗುಲು ಮಾತು ಇಪ್ಪರು ಎಂಚ ಪೋಡು ಆಯ್ತು ಉಲಾಯಿನ್ ಮಾತ ಅಂಚ ಎಂಕುಲು ಉಲಾಯ್ ಪೋರೆಗೆ ಶುರು ಮಂತ ಪ್ರತಿ ಕಡೆ ಇಟ್ಲ ಅಂಕಲೆ ಪನೊಂದಿಪ್ಪರು ಎಂಚ ಪೋಡೊಂದು ಬೊಕ ಉಲಾಯ್ಡು ರೋಡ್ ಮಾತ ಇತ್ತಂಡು ತೂಯರೆಗ್ಲ ಮಸ್ತ್ ಪೊರ್ಲಿತ್ತಂಡು ಡಿಸ್ಕವರಿ ಚಾನಲ್ ಇಪ್ಪುಣತೆ ಐಟಿ ಎಂಕುಲಿಗೆ ಎಂಚ ಉಲಾಯ್ ತೀವ್ರ ಸಿಕ್ಕುಣು ಅಂಚನೆ ಮಸ್ತ್ ಎಡ್ಡೆ ಇತ್ತಂಡು ಜನಲ ಇತ್ತೇರು ಬ್ಯಾಚ್ ಅದೆಂಕಲೆ ಕಡಪೊಡೊಂದಿತ್ತೇರು ಬೊಕ ಟೆಂಪರೇಚರ್ ಅಲ್ಪ ಉಷ್ಣಾಂಶ ಮಸ್ತ್ ಕಮ್ಮಿ ಇತ್ತಂಡು ಅವು ನೆಲದ ಉಲಾಯತೆ ಅಂಚ ಅಲ್ಪ ಶೆಕೆಲ ಆದಿತ್ಯಜಿ ತೂಯರೆಗ್ಲ ಮಸ್ತ್ ಪೊರ್ಲಿತ್ತಂಡು ಮಸ್ತ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಣಿಕಲೆ ಏರು USA ಬರ್ಪರತ್ತೆ ಸ್ಯಾನ್ ಆಂಟೋನಿಯೋಗು ಯಾನ್ ಗ್ಯಾರಂಟಿ ಮುಲ್ತ ಪ್ಲೇಸ್ ರೆಕಮೆಂಡ್ ಮಾಡ್ಪೆ ಮಸ್ತ್ ಖುಷಿ ಆಪುಣಿಗಲೆ ಬತ್ತದ ಪೊನಗ I'll be here waiting, I'll be here waiting, waiting. ಇನ್ನು ಪ್ರೀತಿದ ತುಳು ಬಾಂಧವರೇ ಇಡೀಗ ಈ ವಿಡಿಯೋ ಮುಗಿಯೊಂದುಂಡು ಈ ವಿಡಿಯೋದಾದ ಎರೆಗಾಣ್ಲ ಬೇಜಾರಾದಿತ್ತನ ದಯವಿಟ್ಟು ಕ್ಷಮಿಸಲೇ ಒಂದನ್ನ ಮೊದಲ ಪ್ರಯತ್ನ ಅಂಚನೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಾಮೆಂಟ್ ಮನಂದು ಯಾನಗಲೆ ಸಿಕ್ಕುವೆ ಕೊಡುಂಚಿ ವಿಡಿಯೋಡು ಧನ್ಯವಾದಗಳು.